ಹಲೋ ಹಾಯ್ ಏನು ಚೊಲ್ಲ ಮಾತಾ ಇನ್ನೆಂತಲೇ ನಮ್ಮಂಜಿ ಸಾಂಬಾರು ಮನ್ಪುಗ ಫುಲ್ಲು ತರಕಾರಿಗಳ ಪಾಡ್ದು ಸಾಂಬಾರು ಮನ್ಪುಗ ಮಸ್ತ್ ಎಡ್ಡೆ ಹಾಕೊಂಡು ಒಂದು ಸಾಂಬಾರು ಏನೋ ಐದು ಮುಂಚೆ ಸಲ ವೀಡಿಯೋ ಪಾಡ್ದೇನು ಒಂದು ಸಾಂಬಾರು ಎಂಚೆ ಹಾಕೊಂಡು ನಮ್ಮ ದೇವಸ್ಥಾನದ ಪುರ ಅಂತಾರೆ ಸಾಂಬಾರು ಮಾಡೋದಿಲ್ಲ ಅವೇ ಟೈಮಲ್ಲ ಸಾಂಬಾರು ಪಂಡ ನಮ್ಮ ಒಂದು ಸಾಂಬಾರ್ದ ಪೊಡಿ ಪುರ ಪಾಡಂದೆ ಸಾಂಬಾರ್ದ ಪೊಡಿ ಪಾಡಂದೆ ನಮ್ಮನೆ ಮಸಾಲ ಮಂತದ್ದು ಎತ್ತಿಸೋಗಾದ ಸಾಂಬಾರು ಮನ್ಪೊಲಿ ಮಾಡೋದು ಇದಕ್ಕೆ ಅಂತ ತೊಂದಿತ್ತು ಎತ್ತು ತೊಗರ್ಸಲೆ ಇದೆ ತಂದೆ ಒಂದು ದಾಯಿ ತೊಗರ್ಸಲೆ ನಮ್ಮ ಪಂಡ ಕಾಲು ತರಕಾರಿ ಪಾಡ್ದೆ ಮಂತಾನೆ ಒಂಥರ ತೆಳುವರ್ಪು ಅದಕ್ಕೋಸ್ಕರ ಒಂದು ತೊಗರ್ಸಲೆ ಪಾಡೋಡಿ ಇದರಿಂದ ಸಾಂಬಾರು ಒಂದು ಹಾಕುಜಿ ಫಸ್ಟಿಗೆ ನಮ್ಮ ತೊಗರ್ಸಲೆ ಒಂಜಿ ಕುಕ್ಕರ್ಡ್ ಫುಲ್ಲು ಬೇಯ್ಪಾಗ ಪಂಡ ಸರಿ ಬೇಯೋಡು ಅರ್ಧ ಸರಿ ಬೇಯ್ಪಾದ ಐದು ಬೊಕ್ಕ ತೂಕ ಐಕೆ ಸಾಂಬಾರು ಬೇಯ್ಯರ ದೀನಿ ಬೊಕ್ಕ ತರಕಾರಿ ಅಂದ್ರೆ ಫಸ್ಟ್ ಸಾಂಬಾರು ಬೇಯ್ಯರ ದಿಕ್ಕ ನಮ್ಮ ಐದು ನಮ್ಮ ಸಾಂಬಾರು ತೊಗರ್ಸಲೆ ಬೇಯರಿಗೆ ಐದು ಬೊಕ್ಕ ನಮ್ಮ ದೆತೊಂದ ತರಕಾರಿ ತುಲಿ ಎಂಜೆಪ್ಟುಂಡು ಏನು ಬಟಾಟೆ ನೆಕ್ ನಿಜವಾದ ತವತೆ ಪಾಂಡ ಮಸ್ತ್ ಸೋಕಮ್ ಎನಮಗಲಿ ಬರ ತವತೆ ಚಪ್ಪುಜಿ ಎನಮಗಲ ಅದ ಬಂಡ ಇತ್ತನ ಬೊರ್ಚಂದ ಪೂರ ಕೆನ ಬೆಟ್ಟಲ್ಗ ಬತ್ತಬಹುದು ಕಜದ ರಬ್ಬೆದಲ್ಲ ಅವು ಕೋರಿದಿಂದ ಲಂಚನೆ ಆಯ್ತಾ ಎಲು ಚೋಲಿ ಅವೊಂದೊಂದು ಪೂರೆನ್ನ ಬಟ್ಟಲಿಗೆ ಎತ್ತದು ಬುರ್ದಾಕೊಂಡು ಐಕ ಒಕ್ಕ ಯಾನ್ ಬೊಕ್ಕ ಏತ್ ನೋಡ್ತೀನಿ ತಿನ್ಪುನ ಕೆಂಚ ಇದು ಎಂದಕ್ಕೆ ತೊಂದೆಯಾನು ಒಂದು ಬಟಾಟೆ ಒಂದು ಬೀನ್ಸ್ ದಾದ ಗೊತ್ತನೆ ಈತಿತ್ತು ಮಲ್ಲಡೆ ಕಟ್ ಮಾಡ್ಬೋದು ಪಂಡ ಎಡೆಯಲ್ಲೇ ಕಟ್ ಮಾಡ್ಬೋದು ಈ ಸಾಂಬಾರ್ಗೆ ಈತಿತ್ತದ ಮಲ್ಲನೆ ಸಾಂಬಾರ್ಗೆ ಬೀನ್ಸ್ ಕಟ್ ಮಾಡ್ಲೆ ಬೊಕ್ಕ ಇಕ್ಕೊಂಜಿ ಕ್ಯಾರೆಟ್ ತೊಂದೆ ಒಂಜಿ ಎತ್ಲೆ ಮಲ್ಲಾಡು ಅರ್ಧದೆ ತೊಂದೆ ಕ್ಯಾರೆಟ್ ಬೊಕ್ಕ ನುಗ್ಗೆ ಈ ಸಾಂಬಾರ್ಗೆ ಬೋಡೆ ದಯ ಪಂಡ ಮಸ್ತ್ ಪರಿಮಳ ಸಾಂಬಾರ್ಗೆ ನುಗ್ಗೆ ಪಂಡ ಬೊಕ್ಕ ಇಕ್ಕದೆ ತೊಂದು ನಾನು ಒಂದು ಟೊಮೆಟೊದ ತೊಂದರೆ ಅದಕ್ಕೆ ನೀರುಳ್ಳಿ ಲಂಜಂತುಲಿ ಖಾಲಿ ನಾಲೇ ಕಟ್ ಮಾಡ್ತೀನಿ ಎಲೆ ಸಣ್ಣ ಸಣ್ಣ ಕಟ್ ಮಾಡ್ಕೊಚಿಂದಿಕ್ಕೆ ಮಲ್ಲನೆ ಕಟ್ ಮಾಡ್ಕೊಳ್ಳಿ ಐದು ಬೊಕ್ಕದೆ ತೊಂದೆ ಅನ್ನಿ ಮುಂಚಿದೆ ತೊಂದೆ ಮುಂಚಿ ಈತೆ ತೊಂದೆ ನೆಕ್ ಬೊಕ್ಕಲ ನಿಕ್ಲಿಗೆ ಸಾಂಬಾರ್ಗೆ ತವತೆ ದಾದ ಬದಾನೆ ಬೊಕ್ಕಲ ಶೋಕಾಪ್ನ ಬದಾನೆ ಇಜ್ಜಾಂಡ್ ಅಂಚ ಬದಾನೆ ತೊಂದಿ ಬದಾನೆ ಇಜ್ಜಾಂದತ್ತು ಬದಾನೆ ಎಂಕ್ ದಾದ ಪ್ರಾಬ್ಲಮ್ ಪಂಡ ಒಂಥರ ಕಿರ್ಮು ದಡಿಕೆ ಊರ್ನದೆ ಅಂಚ ಬೂರ್ನ ಅಂಚೆ ಅಂತ ಮರ್ದು ಕೂಡ ಮರ್ದೇ ತೊಂದಿದ್ದೀನಿ ಪಿರೆ ಅನ್ನ ಬದನೆ ತಿನ್ಕೊಂಡು ಮಾಡ್ತೀನಿ ನಂಜಿ ಅನ್ನೋದು ಬದನೆ ತಂದು ಒಕ್ಕಲಿಗೆ ಬದನೆ ಮೀನು ಪಾಡ್ಯಾರ ಮಸ್ತ್ ಸೋಕ ಹಾಕೊಂಡು ಎತ್ತೆ ಪೂರ ಕಡೆ ಇಟ್ಲ ಡಾಕ್ಟರ್ ಪಣ್ಣಗಂದ್ರೆ ಪನ್ಪೇರು ಮಸ್ತ್ ಕಡೆ ಇಟ್ಟುಂಡು ಕಿರುಂಬುದು ದಡಿಕೆ ಬೂರ್ನ ಪಂಡದು ಪೂರರಿಗೆ ಅವೇ ಪ್ರಾಬ್ಲಮ್ದು ಮೆಡಿಕಲ್ಗೆ ಮಾತ್ರೆ ತೊಂದ್ರೆ ಪನ್ನಾಗ ಅಲ್ಪ ಆರ್ಲ ಪಂಡೇರು ಒಂದು ಎಲರ್ಜಿ ಫುಲ್ಲು ಪೂರರೆಗ್ಲು ಉಂಡಿತ್ತೆ ಎಲರ್ಜಿ ಅದು ಆತಂದೆ ಗೊತ್ತುಜಿ ಎಲರ್ಜಿ ವೆಯ್ಟ್ ಬರ್ಪುನಂದೆ ಗೊತ್ತುಜಿ ಪೂರರೆಗ್ಲು ಉಂಡಿತ್ತೆ ಎಲರ್ಜಿ ಒಂದು ಬೈದನಂದು ಅಂಚ ಮರ್ದದ್ನತ್ತೆ ಒಂಚೂರು ಕಮ್ಮಿ ಉಂಡು ಕಡೆಗೆ ಒಂದು ಬದನೆ ತಿನ್ಪುನ ಗುಡ್ಸಿದ್ನೆ ಪಾರ್ಜಿ ಬದನೆ ತಗುತ್ತೆ ಕೂಡ ಪಾಡಿ ಅಂದ ತಿನ್ಪುನಕ್ಲಿ ಮಸ್ತ್ ಎಡ್ಡೆ ಹಾಕೊಂಡು ಈಗ ಈತದೆ ತೊಂದತೆ ನಮ್ಮ ಒಂದಿತ್ತಂಚೂರು ಸೈಡ್ ದೀಕ ದಾಯ ಪಂಡ ತೊಗರ್ಸೆಲ್ಲ ಬೇಯರದಿತ್ತ ಅವು ಬೇಯಾಡು ಒಂದಿತ್ತಂಚೂರು ಸೈಡ್ ದೀಕ ನಮ್ಮ ಇತ್ತಂದಕ್ಕೆ ಕಡಾಯರದಾದ ಪುರ ಬೋರ್ಡು ಪಂಡದು ಮಾಡ್ಬೇಕ ಒಂದು ತಾರಾಯಿ ಯಾನಿನ ತಾರಾಯಿನ ಲಕ್ಕದ ಪಾಡು ತೆರೆ ಪುಜ್ಜಿ ದಯ ಪಂಡ ಒಂಚೂರು ತೆರೆನಾಗ ಲಕ್ಕುಂಡು ದಯ ಪಂಡ ಒಂಚೂರು ಗೋಲ್ಪುದಲ್ಲ ಕಥ ನೀರು ಫುಲ್ ಆಜಿದದು ದಯ ಪಂಡ ನೀರು ಇತ್ತೆ ತಾರಾಯಿಗೆ ರೇಟು ಮಸ್ತ್ ರೇಟ್ ಅಂದಿಕ್ಲೆ ಗೊತ್ತಿಪ್ಪು ತಾರಾಯಿ ಈ ತೋಟ ಪ್ರತಿ ನಕ್ಲಿಗೆ ತೋಟದ ನಕ್ಲೆ ಪುರ ತಾರದ ಇಬ್ರು ಇಪ್ಪುನದೆ ಅಲ್ಲಿ ಇಬ್ಬರು ಮಸ್ತ್ ತಾರದ ಇಪ್ಪು ನಕ್ಲಿಗೆ ಗೊತ್ತೇ ಒಂದು ತಾರಾಯಿದ ಒಂದು ಈ ಇಂಚ ಪುರ ಇಂಕ್ಲ ಅಂಗಡಿದ ಕಣಪ್ಪ ನಕ್ಲಿಗೆ ಪುರ ಅಂದ್ರೆ ಮಾತ್ರ ಅಮ್ರಾಣಿ ನಮ್ಮನ ನಿಂಡು ನಾಳೆ ತಾರೆ ಐಟಾಕಲ್ ದಿಪ್ಪುನಾಗ ಕುಂದು ಕೊಡ್ತೇವೆ ಅಂತ ತಾರಾಯಿ ದೆತ್ತೀರಿಪ್ಪೇರು ಅಂಚ ಐಟೆ ಅಂತ ತಿಂದತ್ತೆ ಇಂಚ ಐತೆ ಅವು ಮುಗಿನ ಇಂಕ್ಲ ಅಂಗಡಿ ಇದ್ದು ಕನ್ನನಾಗ ಅಯ್ಯೋ ಅಜ್ಜಿ ಕೊಡ್ತೇವೆ ಕೊಡು ತಾರಾಯಿಗೆ ತೂಕದ ದೀಪೇರು ತಾರಾಯಿ ತೂಕದ ತಾರಾಯಿ ಕೊಡ್ತೇವೆ ಈಸೀಸು ತೂಕ ಬಂದದು ಅಂಚ ತೂಕಡ್ ನಮ್ಮ ತೀರ ಬಂಡ ನೀರಿಜ್ಜಂದ ನೋಡೋಣ ದಯ ಬಂಡ ನೀರೇ ತೂಕ ಜಾಸ್ತಿ ಆದಿಪ್ಪುನ ಆಯ್ತಾ ತಾರಾಯಿದ ಅಂಚ ಫಸ್ಟಿಗೆ ನಾನು ಐದು ತಾರಾಯಿ ನೀನು ಫುಲ್ ಪೆರೆದಲ್ಲ ಲಕ್ಕುಂಡೆ ಐಕೆ ಲಕ್ಕ ಅಂತ ತೆಗೆದು ಪಾಡ್ದ ಒಂದು ಏರೆಂಗ್ಲ ವೀಡಿಯೋಗು ಫಸ್ಟ್ ಟೈಮ್ ತೊಗೊಂಡುಲ್ಲಾರ ಅತೆಂಗ್ಲ ಸಬ್ಸ್ಕ್ರೈಬ್ ಮನ್ಪನೆ ತೊಗೊಂಡುಲ್ಲಾರ ಅಕ್ಲ ಸಬ್ಸ್ಕ್ರೈಬ್ ಅಯ್ಯಪ್ಪಲ್ಲ ಬಂದ್ವಿ ವಿಡಿಯೋ ಸಬ್ಸ್ಕ್ರೈಬ್ ಮಾಡ್ತೇವೆ ಅಂಚೆ ನಿಂಜಿ ವಿಡಿಯೋ ತೊಗೊಂತಲೆಕ್ಕ ನಿಂಜಿ ಲೈಕ್ ಕೊರಿ ಅಲ್ಲ ಮರಪೋಚಿ ಲೈಕ್ ಕೊರ್ಲಿ ತಾರಾಯಿ ಮಸ್ತ್ ಬೊಟ್ಟಿಜ್ಜಿ ತಾರಾಯಿ ಚೂರು ಇಟ್ಕೊಂಡೆ ಯಾವುದು ಮಸ್ತ್ ತಾರಾಯಿ ಪಾಡ್ದು ಮಾಡ್ತಾರೆ ಏತು ಯಾರೇಕು ದಾತುಂದು ಬೋಡು ಇತ್ತರ ಮೈಕ್ ದಾದ ಪುರದ ತುಂಗ ಬಂಡ ಫಸ್ಟ್ ಗೊಂಚೂರು నేను ఎన్న పుత్తర దీక
ಚೂರು ಎಣ್ಣೆ ಪಾಡ್ದ ಐಕೆ ಅಂದೆ ತೊಂದನಿ ಉರ್ದುಲ ಕಡಲೆ ಸಾಲ ಇಲ್ಲ ಅದು ನೀತು ಉರ್ದುದೆ ತೊಂದೆ ಈತು ಕಡಲೆ ಸಾಲ ಇದೆ ತೊಂದೆ ನೀನು ಪಾರ್ದು ಫ್ರೈ ಮಾಡ್ಕೋಗ ಐಕೆ ನಮ್ಮ ಚೂರು ಇಟ್ಲ ಏತದ ಬೋಡು ಸಾಮಾನು ಆತಂದು ಹಾಕೋಣ ಅದು ಏನಂಜಿ ಈತು ಕೊತ್ತಂಬರಿ ತೊಂದನಿ ಚೂರು ನಮ್ಮ ಜೀರಿಗೆ ತಂದು ಇತ್ತು ಮೆತ್ತಲ ಅಂಚನೆ ಒಂದು ಚೂರ್ಗೆ ತಂದು ಮೆತ್ತಲ ಚೂರು ದಾಲ್ಚಿನ್ನಿ ಮಸ್ತ್ ದಾಲಿಕ್ಕಿ ಚೂರು ಕೊತ್ತಂಬರಿ ಎಲ್ಲ ಜೀರದಲ್ಲ ಮಾತ್ರ ಚೂರು ಜಾಸ್ತಿ ಮಾಡಿದೆ ಅದನ್ನು ಸರಿ ಫ್ರೈ ಮಾಡ್ಕೋಗ ನಮ್ಮ ಐಕ್ ನಮ್ಮ ಒಂದು ರಡ್ಡು ದಂಟದಾತು ನೆಸಲ್ ತಪ್ಪು ಫ್ರೈ ಮಾಡ್ಕೋಗ ನಮ್ಮ ಅಡಿಕೆ ಮೆಂಚು ಸಾಂಬಾರು ಮಾಡ್ಕೊಂಡು ಮಸ್ತ್ ಆ ತೆಡ್ಡೆ ಮನಸ್ಸು ಮಾಡ್ತಾರೆ ಸಾಂಬಾರು ಮೆಂಚ ಮನ್ಕೊಂಡು ಅಂಚಾರು ಕಂಡು ಸಾಂಬಾರು ಪಾದ ಮಾಡ್ಕೊಂಡು ಅಂಚ ಇದಕ್ಕೆ ಅಂಚಾಯ ಮಾಡ್ತಾನೆ ಎಂದೂಲ ಎನ್ನ ಮಗಳಿಗೆಲ್ಲ ಮಸ್ತ್ ಇಷ್ಟ ಆಗಿದೆ ಸಾಂಬಾರು ಎಂಕ್ಲ ಅಂಚಾನೆ ಸಾಂಬಾರು ಎಕ್ಲ ಮಸಾಲ ಹಾಕೊಂಡು ನಿಕೋರ ಟ್ರೈ ಮಾಡ್ತಾರೆ ಎಂಚ ಹಾಕೊಂಡು ಸೋಕ್ ಹಾಕೊಂಡು ಸರಿ ಬರಡ್ರೆ ಬೊಕ್ಕ ಐಕ್ ನಮ್ಮ ಆಯ್ತು ಒಟ್ಟಿಗೆನೆ ಮುಂಚಿನ ಯಾನಂಜಿ ಮಸ್ತ್ ಮುಂಚಿದೆ ತೊಂದಜಿ ಯಾನಂಜಿ ಐನ ಆಜಿ ಮುಂಚಿದೆ ತೊಂದೆ ಮಸ್ತ್ ಕೆಂಪಾಯರ ಬಲ್ಲೆವು ಸಾಂಬಾರು ಒಂದು ಆಪುಜಿ ತೀಯರೆ ಒಂದು ಈತದೆ ತೊಂದೆ ಮುಂಚಿ ನೆಟ್ ರಡ್ಡು ಒಂದು ಐನ ಮುಂಚುಂಡು ಐನ್ ಮುಂಚುಂಡು ಐನ ಪಾಡ್ದು ಸರಿ ಫ್ರೈ ಮಾಡ್ತಾರೆ ಆಯ್ತೊಟ್ಟಿಗೆನೆ ಎನ್ನ ಕೂಡ ಒಂದು ಚಾನೆಲ್ ಉಂಡು ವಿಂಧ್ಯ ಪೂಜಾರಿ ಬಂದ್ರೆ ಇತ್ತೆ ಖಾಲಿ ರೀಲ್ಸ್ ಪಾಡ್ಮಲ್ಲ ಮುರ ನಿಂಚೆ ಓಪನ್ ಮಾಡ್ತಾರೆ ಅವು ಡೌಟ್ ನಿಗ್ಲೇ ಸರ್ಚ್ ಮಂತನ ತಿಕ್ಕುನ ಡೌಟ್ ವಿಂಧ್ಯ ಪೂಜಾರಿ ಖಾಲಿ ಇತ್ತು ಸರ್ಚ್ ಮಾಡ್ತಾರೆ ದಯಪಂಡ ಫಸ್ಟ್ ಓಪನ್ ಅನ್ಪುನಾಗ ಮಸ್ತೊಂದು ಆದಿತ್ತನ ಸಬ್ಸ್ಕ್ರೈಬರ್ ಆದಿತ್ತನ ಮಾತ್ರ ನಮಗೆ ಸರ್ಚ್ ಮಾಡ್ಕೊಂಡು ತಿಕ್ಕುನು ಕೆಲವರ ತಿಕ್ಕುನ ಆದಿತ್ತು ಗೊತ್ತು ಜನಕ್ಕೆ ಇನ್ನು ಮಂತ್ನಾಗ ಯಾನೇ ಸರ್ಚ್ ಮಾಡ್ತವ್ರು ತಿಕ್ಕು ಜನ ಯೂಟ್ಯೂಬ್ ಬಿಡ್ಬೋದು ಅಂಚಾದ್ರೆ ಬೊಕ್ಕೊಂಜಿದಾದ ಪಂಡ ನಮ್ಮ ಫೇಸ್ಬುಕ್ ಕೂಡ ಅವರು ಇದು ಇಂದೆಟ್ಟು ಪೂರ ನಮ್ಮ ಇನ್ಸ್ಟಾಡ ಅವರು ಫೇಸ್ಬುಕ್ ಕೂಡ ನಮ್ಮ ಲಿಂಕ್ ಪಾಡುವಂಕಲ್ಲ ಯೂಟ್ಯೂಬ್ದ ಐಟು ದಾದ ಮಂತರ ಅವನು ಪಂಡ ಹೋದು ಅಕ್ಲಿಗೆ ಏರೆಗ್ಲ ಅಂಚಂತೆ ಆಲ್ನ ಲಿಂಕ್ ಅದು ಲಿಂಕ್ಡ್ ಹೋಗ್ತದೆ ಹೋದು ಮಂತ ಲಿಂಕ್ಲ ಲೈಕ್ ಬರಿಯಾರ ಆಪುಜಿ ಸಬ್ಸ್ಕ್ರೈಬ್ ಮಂತರ ಆಪುಜಿ ಐತು ಐಟು ಅಂದು ಮಂತರ ಆಪುಜಿ ನಮ್ಮ ಒಂದು ವೇಳೆ ಸಬ್ಸ್ಕ್ರೈಬು ಲೈಕ್ ಬರೋ ಕೊರೋಡು ಇತ್ತಂದ ನಮ್ಮ ಯೂಟ್ಯೂಬ್ ಡೈರೆಕ್ಟ್ ಯೂಟ್ಯೂಬ್ ಹೋದು ಜಂಗ್ಲ ಸಮೃದ್ಧಿ ತುಳು ಲಾಗನ್ ಪಾಡ್ಯಾರಂದ ಬರ್ಪುನು ಚಾನಲ್ ಬರ್ಪುನು ಸಮೃದ್ಧಿ ಪಂಡ ಇತ್ತೆ ಅನು ಓಪನ್ ಮಂತನ ವಿಂಧ್ಯ ಪೂಜಾರಿಂದ ಇತ್ತನ ಬರ್ಪುಜಿ ದಾಯ ಪಂಡ ಹೊಸತಾದ ಒಂದು ಮಂತನ ಹತ್ರ ನಾವು ಐದು ದಾಲೇಜಿ ನಾನು ಕೊಟ್ಟು ರೀಲ್ಸ್ ಬಾರ್ದ ನಿಗ್ಲಿಗೆ ಒಂದು ಮನ್ಪುಡ ತೂಲೆ ಸರ್ಚ್ ಮಂತದ್ದು ಬರ್ಪು ನಾನು ಗೊತ್ತು ಜಂಕ್ ಅಂಚ ಎಂಕಲ್ನ ಎನ್ನೊಂದು ಚಾನಲ್ ಸಮೃದ್ಧಿ ತುಳು ಲಾಗ್ ಬಂಡ ಖಂಡಿತ ಬರ್ಪುನು ನಿಗ್ಲು ಸರ್ಚ್ ಮಂತನ ತಿಕ್ಕೊಂಡು ಈ ಚಾನಲ್ ತುಲೆ ಸೋಕು ಫ್ರೈ ಮಂತ ಸೋಕು ಫ್ರೈ ಅಂಡ್ ಎಕಡೆ ಪಾರ್ದನ ತಾರಾಯಿ ಮಂತೈತಿ ಕಟ್ಟು ಮಂತೈತಿ ಐನ ಒಟ್ಟಿಗೆ ಪಾರ್ದಂದು ಸರಿ ಮಸ್ತ್ ಬಕ್ಕೊಂದು ವಿಷಯ ಇದ್ದಾದ ಮಾಡೋದೈತು ಕೆಲವರಿಗೆ ಇಷ್ಟ ಹಾಕ್ಲಕ್ಕ ಒಂದು ಮಸ್ತ್ ಸಣ್ಣ ಮನ್ಕೊಡು ನಕ್ಲೇದು ಇದು ಸಣ್ಣ ಮನ್ಪುನಕ್ಲಿತ್ತಿನ ಸಣ್ಣ ಮನ್ಕೊಳ್ಳಿ ಅಂದ್ರೆ ಕೆಲವರು ಕದಕ್ಕ ಸಣ್ಣ ಮನ್ಪೇರು ಪಾಡುವರು ಅವಳು ಸೋಕ್ ಹಾಕೊಂಡು ಮಸ್ತ್ ಸೋಕ್ ಹಾಕೊಂಡು ಏನೋ ಸಾಧಾರಣ ಮೀಡಿಯಮ್ ಸಣ್ಣ ಮನ್ಪೆ ಅಲ್ಲ ಒಂದು ವೇಳೆ ಒಂದು ಜನ ಹಾಕ್ಲಿಕ್ಕೆ ಇಂಚಲ್ಲ ಒಂಟಂತೆ ಪುಡಿ ಬಂತದ್ದು ಮಸ್ತ್ ಸಣ್ಣ ಆವಂದ್ಲಕ್ಕ ಮಂತದ್ದು ಇತ್ತನೇನು ಕಡೆದು ಬರ್ತಾನ ಫಸ್ಟ್ ನಾನು ಕಡೆದು ಬರ್ತೆ ಐದು ಬೊಕ್ಕ ಒಂದೊಂದು ತೊಗರ್ಸಲ ಏನು ಅವು ಗ್ಯಾಸ್ ಆಮೇಲೆ ಗ್ಯಾಸ್ ಮತ್ತೆ ಮಲ್ತೀನಿ ಮೆಲ್ಲ ಗೊತ್ತು ನಾನು ರಪ್ಪ ಹಾಕಿದ್ದೆ ಈ ಗ್ಯಾಸ್ ಅನ್ನ ನೆಂದು ಇದು ಒಂದು ಮಂತ ಇಲ್ಲಿ ಹೆಚ್ಚ ಮಂತದನ್ನ ಕರೆಕ್ಟ್ ಹಾಕು ಎತ್ತೆ ತೊಲೆ ಒಂದು ತೊಗರ್ಸಲ ಮಸ್ತ್ ಸೋಪ್ ಬೇನು ಮೇನು ಎತ್ತು ನಮ್ಮ ಎತ್ತೆ ಈ ತರಕಾರಿ ಪೂರ ಪಾಡ್ದ ಎತ್ತೆ ಅನ್ನ ತರಕಾರಿ ಪಾಡ್ದು ಖಾಲಿ ಒಂದೇ ವಿಸಿಲ್ ಬೇಕು ಜಾಸ್ತಿ ದೇವರಲ್ಲಿ
ಒಂದೇ ವಿಸಿಲ್ ಉಪ್ಪು ಬಾರ್ದು ದೀಕ ಎಂಗ್ಲ ಡಬ್ಬೆದಲ್ಲ ಐಸ್ ಕ್ರೀಮ್ ಡಬ್ಬೆ ಪೂರ ಐಸ್ ಕ್ರೀಮ್ ಎಣ್ಣೆ ಹಚ್ಚಿ ಎಂಗ್ಲ ಪೂರ ಐಸ್ ಕ್ರೀಮ್ ಡಬ್ಬೆ ಇಡಿಪುರ ಒಂದೊಂದು ಉಪ್ಪು ಬಾರ್ದು ಇದು ಉಪ್ಪು ಕೂಡ ಅದು ಬಾರ್ದು ದೀಕ ಖಾಲಿ ಒಂದೇ ವಿಸಿಲ್ ಬೇರೆ ದೀಕ ಮತ್ತೆ ಸೋಕುಂದು ಬರ್ತನೆ ನಮ್ಮ ಲೆಕ್ಕಕ್ಕೆ ಯಾಕಂದ್ರೆ ಕಡೆದೀತನ ಮೇಲೆ ಕಾಡುಗ ಒಂದು ವಿಸಿಲ್ ಆದದ್ದು ಎತ್ತನೆ ಅಂತ ತರಕಾರಿ ಯಾಕಂದ್ರೆ ಕಡೆದೀತನ ಇಂದು ದಾದ ಬಂಡ ಅರೇಪೆ ಮಸ್ತ್ ಪರಿಮಳ ಬರ್ಪು ನಮಗೆ ಇನ್ನು ಮನ್ಪುನಾಗ ನೇಕ್ ಏತು ಬೋಡ ಆತು ಒಂಚೂರು ನೀರು ಪಾಡುಗ తెలుపు తూడు నీరు పాడే ఏటు బోర్డు ఉండదు ಕಲ್ಲರ್ ಈ ಕಲರ್ ಮುಂಚೆ ಒಂಚೂರು ಕಮ್ಮಿ ಪಾಡೋದು ಒಂಚೂರು ದೊಡ್ಡ ಟೈಪ್ ಬರೋದು ಸೋಕಾಕು ಇವರು ಕೊದ್ದಿದಾನಾಗ ಮಸ್ತ್ ದಪ್ಪ ಬರ್ತದೆ ನಾವು ತೂದು ಇದು ಮಾಡೋಡು ಮಸ್ತ್ ಸೋಕ್ ಮಂದೆ ಸೋಕಾಪು ಮಂದೆ ಗುಣಸಗ ಪರಿಮಳ ಲಂಚನೆ ಭಾರಿ ಕೊಡ ಸೋಕು ಪರಿಮಳ ಐಕ ನಾ ಮತ್ತೆ ನೆಗ ದಾದ ಪಾಡು ಬಂದ ಹೇಗದ ಒಂದು ಪಾರ್ದ ಜೊತೆ ನೆತ್ತ ನೀರು ದೆತ್ತು ಪಾಡೋಡು ಪುಳಿತ ನೀರು ಲಂಚನೆ ತೂದು ಪಾಡ್ಲಿ ಎತ್ತು ಬೋಡು ನಮ್ಮ ಪುಳಿತ ನೀರು ಏತು ಬೋಡು ತೂದು ಮೈಕ್ಲೆ ಮುಕ್ಕ ಇಕ್ಕ ನಮ್ಮ ಪಾಡೋಡು ಕೂಡ ಒಂಜು ತುಂಡು ಟೇಸ್ಟ್ಗೆ ಬೆಲ್ಲ ಒಂದು ತುಂಡು ಏತು ಬೋಡ್ನಿಕ್ಲೆ ತೂದು ಬೆಲ್ಲ ಪಾಡ್ಲಿ ಬಂದ್ರೆ ಟೇಸ್ಟ್ ತಕ್ಕ ಚೀಪೆದ ಲಾಪುಜಿ ಮಸ್ತ್ ಪಾಡೋಚಿ ಅಂದಾಜಿದ್ದು ಎಲ್ಲಿ ಉಂಟು ಬೆಲ್ಲ ಪಾಡ್ಲಿ ಒಂಥರ ಬೆಲ್ಲ ಪಾಡ್ದ ರುಚಿಗೆ ಬೇತೆನೆ ಕೊಡ್ಕೊಂಡು ಏತು ಈ ಒಂದು ಸಾಂಬಾರು ಏತು ರುಚಿ ಹಾಕೊಂಡು ಪಂಡ ಉಪ್ಪು ತೂದು ಪಾಡ್ಲೆ ಏತು ಉಪ್ಪು ಬೋಡುದು ತುಲೆ ಸೋಕು ಕೊದಿಕ್ಕುದಾಂಡು ಕೊದ್ದಿಂಡು ದೆತ್ತದ ಕುಂಜಿ ಒಗ್ಗರಣೆ ಪಾಡ್ದ ಅಷ್ಟೊಂದು ಒಗ್ಗರಣೆ ಪಾಡ್ದ ಒಗ್ಗರಣೆಗೆ ದೀಕ ಇಂದು ಕಂಡ ಕಜ್ಜಿಪ್ಪು ಮಸ್ತೇನ ಮನ್ಪಿಪ್ಪು ಮಸ್ತೇನಕ್ಕೂ ಗೊತ್ತಿಪ್ಪು ಸಾಂಬಾರು ಈ ಮನ್ಪಲ್ ನಾಲ್ಕು ಹೋಗ್ತದೆ ಅದಕ್ಕೆ ಫ್ರೈ ಮನ್ಪ್ಲೆ ಅವರ ಎಂಚ ಹಾಕೊಂಡು ತುಳಿ ಮಸ್ತ್ ಶೋಕ ಹಾಕಲು ಮನ್ಪಲ್ ನಾಗಲು ನೆಕ್ ಮಸ್ತ್ ಎಣ್ಣೆ ಬಡ್ಚಿ ಏತು ಫ್ರೈ ಮನ್ಪೆರ ಪುನಃ ಆಚೆ ಒಂಚೂರು ಎಣ್ಣೆ ಪಾಡ್ಗ ಕೈಕ್ ಇಂದು ಮುಂಚಿ ಬೋಡೆ ಈ ಮುಂಚೆ ಉದ್ದ ಮುಂಚಿ ನಮ್ಮ ಕಜ್ಜಿಪ್ಪದ ಅವು ಬೋಡೆ ಒಂಥರ ಒಗ್ಗರಣೆ ಮಸ್ತ್ ಒಂದು ಪರಿಮಳ ಬರ್ತದೆ ಮುಂಚೆ ಅನ್ನೋದು ಓದ್ಬೇಕಾ ರಸಲ್ ತಪ್ಪಬಾರ್ದ ದಾಸೆನಿ ಒಗ್ಗರಣೆಗೆ ದಾಸೆನಿ ಬೋಡೆ ಕೆಲವರು ಬೇಕು ಒಗ್ಗರಣೆ ಖಾಲಿ ಬೆಕ್ಕೆ ಕೊಡ್ತೇವೆ ಇಂದಿನ ಮುಂಚೆಲ್ಲ ನೆಟ್ಟಲ್ಲಿ ಹಾಕ್ತದ ದಾಸೆನಿ ಪಾಡ್ಬೋದು ಹೊರಿಯರಿಯನ್ನು ಒಂದಿನ ಟೈಪ್ ಹಾಕ್ತೀನಿ ಬೇಕು ಮಂತ್ರಾಗ ಮಸ್ತ್ ಮುಂಚೆ ಕಾಯೋದು ಬೇಕು ಬಾರಿ ಸೋಪು ಬಂದು ಸಾಂಬಾರು ಏತು ಸೋಪು ಬರ್ತದೆ ಕಲ್ಲರ್ ಆವಡು ಓವಾಡು ಮಸ್ತ್ ಸೋಪಿಂದು
ನಿಕ್ಲೋರ ಏರ್ ಮಂಗ್ ಜಾರ ಅದು ಇಂಚ ಸಾಂಬಾರು ಅವ ನಿಕ್ಲೋರ ಟ್ರೈ ಮಾಡ್ಕೊಳ್ಳಿ ಇಂಚ ಬರ್ಕೊಂಡು ಪರಿಮಳ ಬರ್ತೀನಿ ಸಾಂಬಾರು ಇಂಚನೇ ಪರಿಮಳ ಬರ್ತಾನೆ ಅದ ಟ್ರೈ ಮಾಡ್ತೀವಿ. ಓಕೆ ನೆಕ್ಸ್ಟ್ ವೀಡಿಯೋ ತೋಕತೆ ಬಾಯ್.